Good morning, friends. ಎಂಚೊಲ್ಲರು ಮಾತಾ ಮೂಲು ನಮ್ಮ ಊರುಡು ಕೋಟೆಡ್ದೊಕ್ಕ ಮಸ್ತ್ ಬರ್ಸ ಬರೋನುಂಡು ಬೈಯರ್ದೊಕ್ಕ ಅಂಚ ಯಾನು ಕಾಂಡೆ ನೀನು ಲಾಕ್ ಸ್ಟಾರ್ಟ್ ಬಂತೊಂದುಲ್ಲ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಮಾನ್ವಿ ಲಾಕ್. ಯಾನಿನಿ ಬಾಲೆದ ಕಾಂಡದ ರೂಟೀನ್ ಶೇರ್ ಮಂತೊಂದುಲ್ಲ. ಇತ್ತೆ ಯಾನು ಎಣ್ಣೆ ಪೂಜೆ ಒಂದುಲ್ಲ. ಎಂಕತ್ತು ಪ್ರಾಪರ್ ಆದ ಗೊತ್ತಿಜ್ಜಿ ಎಂಕ ಗೊತ್ತಿತ್ತನ ಅತ್ತೇನು ಶೇರ್ ಮಾಡ್ತದೆ. ಇಷ್ಟಾನ ಒಂಜಿ ಲೈಕ್ ಕೊರ್ಲಿ, ಪ್ಲೀಸ್ ಶೇರ್ ಮನ್ಪುಲೆ, ಅಂಚನೆ ಕಮೆಂಟ್ ಮನ್ಪುಲೆ. ವ್ಯೂ ಇತ್ತನ ಅಂತ ಸಬ್ಸ್ಕ್ರೈಬ್ ಬೇಂಜಿ ತೂಪು ನಾಕಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂತದ ತೋಲೆ ವೀಡಿಯೋಸ್. ಎಣ್ಣೆ ಪೂಜೆದ ಒಂದು ಅರ್ಧ ಗಂಟೆ ಬಾಲೆನ ಜಪ್ಪ ಅವಳು 5 ಬೊಕ್ಕ ಮೀರು ಕೊಣಪವನೆ ಯಾನು ಬಾಲೆನ ಜಪ್ಪಾಯಿನ ವೀಡಿಯೋ ಒಂದು ಇಜ್ಜಿ ನೆಕ್ಸ್ಟ್ ಉಪ್ಪುನ ಡೈರೆಕ್ಟ್ ಬಾಲೆ ಮೀಪುನ ವೀಡಿಯೋ. ಅಮ್ಮ ಬಾಲೆ ಮೀಪ ಒಂದು ಕಂಕಣ ಪಾಡ್ನ ಸಾತ್ ಬುಲ್ಪಲ್ ಬಾಲೆ ಜನ ಅತ್ತೊಂದು ಸತ್ತ ಜಪ್ಪಾನ ಬುಲಿಪುಜಾಲು ಕಂಕಣ ಪಾಡ್ನ ಬುಲಿಪಲ್ ತುಳಿಜಲ ಬುಲಿಪುನ ಬಾಲೆನ ಮೀಪದಾಯದಕ್ಕ ಪುಗೆ ಪತ್ತೊಂದುಲ್ಲೆರಮ್ಮ ಯಾನಿತ್ತ ಬಾಲೆಗೆ ತೈಲ ಮುಟ್ಟವನಿಲ್ಲ ಅಂಚನಿತ್ತ ಪೌಡರ್ ಬಾಳೋನಿಲ್ಲ. ಸಪ್ರೇಟ್ ಅಂತ ಪೋಡು ಸಪ್ರೇಟ್ ಮಂತದು ಮಿಕ್ಸಿ ಜಾರ್ ಮಾಡೋಡು. ಅಂಚನೆ ಶೋಕ್ ಒಡ್ಡೆ ಸಣ್ಣ ಪೊಡಿ ಮನ್ಪೋಡು ಪೌಡರ್ ಆವಡೆಡ್ಡೆ ರೀತಿರು ಒಂಜಿ ಬೌಲುಗು ಪಾಡ್ದು ಚೂರು ಚೂರು ಪೇರು ಮೈಪೋಡು ಒರಣಿ ಮೈಪೋಡ್ಚಿ ಏತು ಬೋಡು ಒಂದು ತೂದು ಮೈತನಾಂಡು ಚೂರು ಚೂರು ಕಲತ್ತು ಲೆಕ್ಕನೆ ಪೇರು ಮೈತ್ ಬೋಡೆ ಲೆಕ್ಕ ಪಾಡ್ನಾಂಡು ಸೋಕು ಎಡ್ಡೆ ಮಿಕ್ಸ್ ಮನ್ಪುಲೆ ಒಂಥರ ದಪ್ಪ ಪೇಸ್ಟ್ ಲೆಕ್ಕ ಆವಡು ಬ್ರೆಡ್ಗೆ ಪತ್ತೊಡತೆ ಅಂಚ.
ಸೈಡ್ ಕಟ್ ಮಾಡ್ತೇನೆ. ಚೂರಾಕ್ರಿ ಫಸ್ಟ್ ತಿರ್ತಾರೋಡು ಒಂದು ಶುಗರ್ ಸಿರಪ್ಪು ಐತೆ ಮಿತ್ತು ಸೋಕ್ ಪಾಡೋಡು ಪಾಡ್ದು ಪಿರ ಐತೆ ಮೇಲೆ ಕ್ರೀಮ್ ಜಸ್ಟ್ ಸ್ಪ್ರೆಡ್ ಮಾಡ್ಬೋಡು ಸೋಕು ಸ್ಪ್ರೆಡ್ ಮಂತದಾಕ ಪಿರೊಂದು ಅಟ್ಟಿದ್ದೀನಿ ಐತೆ ಮಿತ್ತಲ ಪಿರ ಅಂಚೆನೆ ಶುಗರ್ ಸಿರಪ್ ಪಾಡ್ದು ಒಂದು ಕ್ಲಿಪ್ಪಿಂಗ್ ಮಿಸ್ ಅಂಡು ಫ್ಲವರ್ ಮಂತನೈತ ಇದು ಕೋಡೆ ಓ ಬಯ್ಯನ ಒಂಜಿ ವಾ ಎಡ್ಡೆ ಗಾಲಿಯಾ ಬರ್ಸ ಬರ್ತದನು ಐತಲ್ಲ ಒಂಜಿ ಕ್ಲಿಪ್ಪಿಂಗ್ ಎತ್ತಿತ್ತೆ ಎಂಚ ಆ್ಯಡ್ ಮಂತ ಒಂದಲ್ಲ ಬಯ್ಯನ ಭಾರಿ ಎಡ್ಡೆ ಬರ್ಸ ಗಾಲಿ ಬರ್ಸ ತೋಲೆಗೆ ಎಂಚ ಗಾಲಿ ಬರೋಂದುಂಡು